ನಮಸ್ತೆ ಫ್ರೆಂಡ್ಸ್, ಯಾನ್ ಪ್ರಶಾಂತ್ ಸುವರ್ಣ ಫ್ರಮ್ ಪ್ರಶ್ಯೂನ್ ಯೂಟ್ಯೂಬ್ ಚಾನಲ್. ನಮ್ಮ ಜೀವನದ ಪ್ರತಿಯೊಂದು ಘಟನೆಲ ನಮಗೆ ಮಸ್ತ್ ಇಂಪಾರ್ಟೆಂಟ್ ಆದಪ್ಪು. ಪ್ರತಿಯೊಂದು ಘಟನೆಲ ಇಂಗ್ಲೆ ನೆನಪುಪ್ಪುಂಡು, ಇಂಗ್ಲ ಮರಪೇರೆ ಸಾಧ್ಯ ಆವೊಂದು ನೆಂಚಿನ ಘಟನೆ ಮಾತುಪ್ಪುಂಡು. ನಮ್ಮ ಕಷ್ಟಡ್ ಉಪ್ಪುನಾಗ ನಮಗೆ ಓ ಒಂಜಿ ರೀತಿಡ್ ಹೆಲ್ಪ್ ಮಲ್ಪುಂಡು. ನಮ್ಮ ದೇವರ ನಟ್ವ ಓ ದೇವರೇ ಎಂಕ್ಲೆನ ಪಾರ್ ಮನ್ಪುಲೆ, ಎಂಕ್ಲೆನ ಸೇವ್ ಮನ್ಪುಲೆ, ಎಂಕ್ಲೆ ಹೆಲ್ಪ್ ಮನ್ಪುಲೆ ಒಂದೇ ಮಾತೆರ್ಲ ನಟ್ವ ಎಂಕ್ಲು ಪಂಡ ಕೆಲವರಿಗೆ ಹೆಲ್ಪ್ ಒಂಜಿ ರೀತಿ ದೇವೇರು ನಮಕ್ ಒಂದು ಬತ್ತದ ಹೆಲ್ಪ್ ಮಲ್ಪೇರು. ಸೊ ಆ ಒಂಜಿ ಘಟನೆ ಯಾನ್ ಈ ಒಂಜಿ ವಿಡಿಯೋಡ್ ಎಕ್ಸ್ಪ್ಲೇನ್ ಮಲ್ಪೇರು. ಓಕೆ, ಫಸ್ಟ್ ಆಫ್ ಆಲ್ ಪ್ರಶ್ವಿನಿ ಯೂಟ್ಯೂಬ್ ಚಾನಲ್ ದಾಯೆ ಸ್ಟಾರ್ಟ್ ಮಾಡ್ತಿದ್ದೇನೆ. ಪ್ರತಿ ಪನ್ಪೇರು ಯೂಟ್ಯೂಬ್ ಮಂತನ ಕಾಸು ಮಲ್ಪೇರು ಮಾತೆರ್ನ ಅಭಿಪ್ರಾಯ ಅಂಚೊಪ್ಪುಜಿ ಕಾಸು ಮಲ್ಪುನೆ ದಟ್ ಈಸ್ ಸೆಕೆಂಡರಿ. ಓಕೆ, ಯಾನ್ದ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತಾನೆ ಮಂಡ ಎಂಕ್ ದಾದ ಇನ್ಫಾರ್ಮೇಶನ್ ಗೊತ್ತುಂಟು ಅವೇನು ನಿಖಿಲ ಶೇರ್ ಮಲ್ಪೈತೆ. ಇನ್ಫಾರ್ಮೇಟಿವ್ ವಿಡಿಯೋ ಅದು ಪಂಡ ಮೊಬೈಲ್ದ ರಿಲೇಟೆಡ್ ಆವಡು, ಅದು ಬೇತೆ ಆ್ಯಪ್ದ ರಿಲೇಟೆಡ್ ಆವಡು, ಹೊಸತ್ ಟೆಕ್ನಾಲಜಿದ ಹೊಸದಾದ ಟೆಕ್ನಾಲಜಿ ಉಂಟು ಅವೆತ್ತ ವಿಡಿಯೋಸ್ ಆವಡು. ಸೊ ಇದೊಂಜಿ ಶೇರ್ ಮಲ್ಪೆರೆ ಬಂಡದು ಈ ಒಂಜಿ ಚಾನಲ್ ಸ್ಟಾರ್ಟ್ ಮಾಡ್ತದೇನೆ. ಅಂಚನೆ ಕ್ರಾಫ್ಟ್ ಆವಡು, ಕ್ರಾಫ್ಟ್ ಒಂಜಿ ಹಾಬೀಸ್. ಓಕೆ, ಕ್ರಾಫ್ಟ್ಲ ಎಂಕ್ಲೆ ಈ ವಿಡಿಯೋ ಒಂಜಿ ಶಾರ್ಟ್ಸ್ ಆದ ಶೇರ್ ಮಾಡ್ತಂದಿಲ್ಲ. ಓಕೆ, ಸೊ ಈ ಒಂಜಿ ವಿಡಿಯೋಡ್ ಯಾನು ನಿಕ್ಲೆಗ್ ನಿಜವಾದ ಆತನ ಒಂಜಿ ಘಟನೆಯನ್ನು ಯಾನ್ ನಿಕ್ಲೆ ಶೇರ್ ಮಲ್ಪೆ. ಓಕೆ, ವಿಡಿಯೋನು ಕಡಮುಟ್ಟ ತೂಲೆ ಸ್ಕಿಪ್ ಮಲ್ಪೊಚ್ಚಿ. ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ಸ್ ಮನ್ಪುಲೆ. ಓಕೆ, ಸೊ ಡೈರೆಕ್ಟ್ ಆದ ವಿಡಿಯೋನು ಸ್ಟಾರ್ಟ್ ಮಾಡ್ಬೋದ. ಎನ್ನ ಬಗ್ಗೆ ಪನೋಡಾಂಡ ಯಾನು ಬೇಸಿಕಲಿ ಕಾಸರಗೋಡು ಪಂಡ ಕರ್ನಾಟಕ ಕೇರಳ ಬಾರ್ಡ್ರ್ ಮಂಜೇಶ್ವರ ಪುಟ್ಟು ಬರ್ತದೆ. ಓಕೆ, ಸೊ ಎಲ್ಲಿ ಒಪ್ಪುನಾಗ ಮಸ್ತ್ ಬಂಗ ಒಪ್ಪುಂಡು ಪಂಡ ಎಂಕಲು ಶಾಲೆಗೆ ಮಾತ ನಡ್ತಂದೆ ಪೋವಂತ ಒಂಜಿ 3-4 ಕಿಲೋಮೀಟರ್ಸ್ ಮುಟ್ಟ ಮೇ ಬಿ ಜಾಸ್ತಿ ಉಪ್ಪು ಪಂಡ. ಎಕ್ಸಾಕ್ಟ್ ಪಾವೂರು ಪಂಪನ ಪ್ಲೇಸ್ ಪಾವೂರ್ದು ಸುಂಗದಗಟ್ಟೆ. ಸೊ ಸುಂಗದಗಟ್ಟೆ ಒಂಜಿ ಸ್ಕೂಲ್ ಇರ್ತದೆ, ಸೈಂಟ್ ಜೋಸೆಫ್ AUP ಸ್ಕೂಲ್ ಕಲಿಯೂರು ಪಂಡ. ಕಲಿಯೂರು ಮುಟ್ಟ ಎಂಕಲ್ ಬೈ ವಾಕಿಂಗೇ ಪೋವಂತ ಪಂಡ ಸುಮಾರು ಜೋಕುಲು ಒಟ್ಟಿಗೆ ಎಂಕಲ್ ಪೋವಂತ. ಓಕೆ, ಸೊ ಅವರದ್ದು ಬೊಕ್ಕ ಬತ್ತದು ಎಂಕಲು ಇಲ್ಲದ ಮಾತ ಅಪ್ಪಗ ಬೀಡಿ ಮಾತ ಕಟ್ಟೊಂದು ಪೇರು ಅಮ್ಮ ಮಾತ. ಸೊ ಬೀಡಿ ಎಂಕಲು ಕೂಡ ರಿಟರ್ನ್ ಬತ್ತದು ಕೂಡ ಮೊರತ್ತೇನೆ ಪನ್ಪುನ ಪ್ಲೇಸಿಗೆ ಅಡೆ ಕೋಣ ಒಂದಿತ್ತ. ಅವು ನಿಯರ್ ಬೈ ಆತೆ ಡಿಸ್ಟೆನ್ಸ್ ಆಪುಂಡು ಎಂಕಲ್ನ ಶಾಲೆದ ಆತ ಡಿಸ್ಟೆನ್ಸ್ ಆಪುಂಡು ಬಟ್ ಬೇತೆ ರೂಟ್ ಆನ್ ದ ವೇ ಇರಗ ಮಸ್ತ್ ಬಂಡ ಪರಂಬ ಅಂತ ಪರಂಬ ಬಂಡ ಮಸ್ತ್ ಹೈಟ್ದ ಪ್ಲೇಸ್ ಉಪ್ಪುಂಡು ಅವು ಮಾತ ಕರಿದ ಆ ಪ್ಲೇಸಿಗೆ ಪೋಡ ಆಪುಂಡು. ಓಕೆ, ಸೊ ಆನ್ ದ ವೇ ನಮ್ಮ ಯಾಪಲ ಒಂಜಿ ಕೊರಗಜ್ಜನ ಗುಡಿ ಉಪ್ಪುಂಡು. ಯಾಪಲ ಆಡೆಗೆ ಎಂಕಲು ಕೈ ಮುಗಿದೇ ಪೋಪುನೆ, ಕೈ ಮುಗಿದು ಪ್ರಸಾದ ಪಾಡದೆ ಪೋಪುಂಡು. ಸೊ ಎಲ್ಲಿ ಉಪ್ಪುನಡಿದಿಂಚಿಲ್ಲ ಅಜ್ಜಡ ಒಂಜಿ ನಂಬಿಕೆ, ಅಜ್ಜಡ ದಾದ ನಟ್ಟಂಡಲ ಸರಿ ಆಪುಂಡು ಬಂಡದು ದಾದ ಕೆಂಡಲ ಅಜ್ಜ ಕೊರ್ಪೇರು ಬಂದ ಒಂಜಿ ನಂಬಿಕೆ ಇತ್ತೆಲ್ಲ ಉಂಡು. ಓಕೆ, ಸೊ ಆ ಒಂಜಿ ನಂಬಿಕೆ ಆಪಲ ಎಂಕ್ಲೆಗ್ ಇತ್ತು. ಓಕೆ, ಅಜ್ಜಟ ನಟ್ಟನ ಮಾತ ಬೇಲೆ ಆಪುಂಡು ಕಿನ್ನೆಡ್ ದಿಂಚಿಲ್ಲ ಎಂಕಲ ಆಡೆಗೆ ಪೋದು ಬಂದಾಗಲ ಎಂಕಲು ಕೈ ಮುಗಿತೆ ಪೋಂದಿತ್ತು. ಓಕೆ, ದುಂಬದ ಕಾಲೋಡು ಪಂಡ ಇತ್ತೆ ಅಂಚೆ ಇತ್ತೆ ಬರ್ಸ ಮಾತ ಅಂಚ ಜಾಸ್ತಿ ಗಾಳಿ ಬರ್ಸ ಮಾತ ಯಾಪಂಡ ಹೊರ ಬರೋಂದು ಪಂಡ. ಆ ಟೈಮ್ ಬಿಟ್ಟು ಜಾಸ್ತಿ ಗಾಳಿ ಬರ್ಸ ಬರೋಂದಿತ್ತು. ಡೈಲಿ ಬರ್ಸ ಸ್ಟಾರ್ಟ್ ಆಗಿ ಜಾಸ್ತಿ ಗಾಳಿ ಬರ್ಸ ತಿಡ್ಲು ಮಾತ ಉಪ್ಪುಂಡಿಗಲೆ ಗೊತ್ತುಪ್ಪು. ಓಕೆ, 90s ದಕ್ಲೆ ಮಾತ ಗೊತ್ತುಪ್ಪು. ಸೊ ದಾದಾನ್ ಪಂಡ ಎಂಕಲು 5 ಜನ ಒಟ್ಟಿಗೆ ಪೋವಂತ ನಡ್ಕೊಂಡು ಪೋವಂತ ಅಪ್ಪಗ ಎಂಕಲ್ನ ಕೈಟ್ ಒಂಜೇ ಕೊಡ ಐತೆ. ಅನ್ಫಾರ್ಚುನೇಟ್ಲಿ ಒಂಜಿ ಕೊಡ ಐತೆ 5 ಜನ ಅಟಲ್ಲ ಗಾಳಿ ಬರ್ಸ ಬರೋಂದಿತ್ತು ಎಂಕಲು ಅಡೆ ಬ್ರಾಂಚಿಗೆ ಪೋದು ರಿಟರ್ನ್ ಬರೋಂದಿಲ್ಲ ಎಂಕಲು. ಓಕೆ, ಸೊ 5 ಜನ ಒಂಜಿ ಕೊಡ ಇತ್ತಂಡೆ. ಓಕೆ, ಆ ಟೈಮ್ ಬಿಡು ಅನ್ಫಾರ್ಚುನೇಟ್ಲಿ ಈಗಲೆಗೆ ಕೊಡೆ ದೆಪ್ಪೆರಳೆ ಆ ಒಂದಿಚ್ಚಾಂಡ. ಓಕೆ,
ಸೊ ಒಂಜಿ ಕೊಡ್ಡೆ ಎಂಕ್ಲು ಮ್ಯಾನೇಜ್ ಮಂತ ಸೊ ಏನ್ ಪಂಡ ಹೈಟ್ ದ ಪ್ಲೇಸ್ ಏನೋ ಪರಂಬದಲ್ಪ ಆಂಡ ಹೈಟ್ ಪ್ಲೇಸ್ ಪಂಡ ಗೊತ್ತುಪ್ಪು ನಿಕ್ಲಿಗೆ ಗಾಳಿ ಬರ್ಸ ಬತ್ತಂಡ ಮಸ್ತ್ ಪಂಡ ಜಾಸ್ತಿ ಗಾಳಿದ ಎಫೆಕ್ಟ್ ಉಪ್ಪುಂಡು. ಓಕೆ ಆ ಒಂಜಿ ಪ್ಲೇಸ್ ದಾದ ಪಂಡ ಜಾಸ್ತಿ ಮರ ಅಂಚ ಮದ್ದಾಲ ಉಪ್ಪುಜಿ ಓಪನ್ ಗ್ರೌಂಡ್ ಲೆಕ್ಕ ಉಪ್ಪುಂಡು. ಓಕೆ ಈ ಜಾಸ್ತಿ ಗಾಳಿ ಬಂದಾಗ ಕೂಡಲ ಜಾಸ್ತಿ ಪ್ರಾಬ್ಲಮ್ ಆಪುಂಡು. ಸೊ ಆ ಒಂದು ಸಿಚುವೇಶನ್ಸ್ ಇತ್ತಂಡ. ಸೊ ಜಾಸ್ತಿ ಗಾಳಿ ಬರೋಂದಿತ್ತು ಇಂಕ್ಲಿಗೆ ಒಂಜಿ ಕೊಡೆ ಇತ್ತು ಇಂಕ್ಲಿನ ಕೊಡೆಲ ರಾತ್ ಬೋಂಡು ಕಟ್ಟಾಂಡು ಕೊಡೆಲ. ಓಕೆ ಇಂಕ್ಲು ಪಂಡ ಇಲ್ಲೇ ಅಪಗಾನ ಐ ಥಿಂಕ್ 4ನೇ ಕ್ಲಾಸ್ ಆದೈತೆ 5ನೇ ಕ್ಲಾಸ್ ಆದೈತೆ ಚೂಡು ಇಂಕ್ಲು ಜೋರು ಬುಳಿಪೇರು ಸ್ಟಾರ್ಟ್ ಮಂತ ಇಂಕ್ಲು 4-5 ಒಕ್ಲಿತ ಇಂಕ್ಲು ಬುಳಿಪೇರು ಸ್ಟಾರ್ಟ್ ಮಂತ ಇಂಕ್ಲು ದಾದ ಇಂಕ್ಲು ಪೂಡಿಗೆ ಅವಂತು ಆನಮನೆ ಗಾಳಿ ಬರ್ಸ ಬರೋಂದಿತ್ತು ತೆಟ್ಲು ಬರೋಂದಿತ್ತು ಹೈಟ್ ದ ಪ್ಲೇಸ್ ಪಂಡ ಇರಕ್ಕೆ ತೆಟ್ಲು ಮತ್ತು ಜಾಸ್ತಿ ಎಫೆಕ್ಟಿವ್ ಉಪ್ಪುಂಡು. ಓಕೆ ಸೊ ಇಂಕ್ಲು ಜೋರು ಬುಳಿಪೇರು ಸ್ಟಾರ್ಟ್ ಮಂತ ಅಜ್ಜೇರ ನಟ್ಟು ಅಂತ ಸ್ವಾಮಿ ಅಜ್ಜ ಕಾಪುಲೆ ಇಂಕ್ಲಿನ ಸೇವ್ ಮನ್ಪುಲೆ ಎಂಚ ಇಂಕ್ಲು ನಟ್ಟೊಂದಿತ್ತು ಜೋರು ಬುಳ್ತೊಂದಿತ್ತು ಒಂದು ಪುರ್ತ ಅದು ಬರ್ಸ ಉಂಟು ನಿಂಗೆ ಪೂರ ಚಂಡಿ ಆದ ಪೂರ ಕೈಕಾರ ನಡ್ಗೊಂದುಂಡು ಆ ಒಂದು ಸಿಚುವೇಶನ್ ಇದೆ ನಡಪೇರಲ್ಲ ಒಂದು ನಿಂಗ್ಲಿ ಅಂಚ ಚಳಿ ಒಂದಿತ್ತು ಅಪ್ಪಾಗ ಬರ್ಸ ಟೈಮಲ್ಲಿ ಅಂಚಿ ಏರ್ಲ ಬರ್ಪು ಚೇರು ಆ ಟೈಮ್ಲಿ ಏರ್ಲ ಇಜ್ಜಂಡ ಅಲ್ಪ. ಓಕೆ ಸೊ ಇಂಕೆಲು ಇಂಚನೆ ಮೆಲಾನೆ ಕೈ ನಡ್ಗೊಂದು ನಡ್ಕೊಂಡು ಪೋವಂತ. ಓಕೆ ದೂರಡ ಒಂದು ಜನ ಒಂದು ಪ್ರಾಯದ ಜನ ಐತೇರು ಆರೆಂಕ್ಲಿ ತೂದು ಲೆತ್ತೇರು ಎಂಗಿಲ್ಲ ಕೈತಲ್ಲಿ. ಸೊ ದಾದಾಂಡ ಜೋಕುಲೆ ಕೇಂತ ಪಕ್ಕ ದಾದ ಅಂತೀರಿ ಬಂಡ ಇಂಕಿಲು ಐತೆ ಇಂಕ್ಲಿ ಆಪಲ ಅವೈ ಸಾದಿರ್ ಪೂಪುಣಕುಲು ಆ ಒಂದು ಜನ ನಿಂಕ್ಲಿ ಆಪಲ ತೂದುಪ್ಪಾಯ ಪ್ರಾಯದ ಮಸ್ತ್ ಪ್ರಾಯದಿತ್ತಂಡು ಆರ ನಿಂಕ್ಲಿ ಆಪಲ ತೂದುಪ್ಪಾಯ ಆ ಪ್ಲೇಸ್ ಇಟ್ಟು ಆರು ಲೆತ್ ಇಂಕ್ಲಿಗೆ ದಾದ ಬಂಡ ಇಂಕ್ಲಿಗೆ ಇಲ್ಲಗೆ ಪೋಯಾರೆ ಆರೇ ಒಂಜಿ ರಿಕ್ಷನ್ ಉಂತಾಯರು ಬರ್ಪುನ ರಿಕ್ಷನ್ ಉಂತಾಯರು ಪಕ್ಕ ಆರೇ ಕಾಸು ಕೊರಿಯರು ಅವಳ ಆರನ ಕೈ ನಿಲಿಕೆ ಚಿಲ್ಲರೆ ಕಾಸು ಇತ್ತಂಡು ಆ ಚಿಲ್ಲರೆ ಕಾಸು ನಾರು ರಿಕ್ಷಾದಾಕ್ಲೆ ಕುರ್ದು ರಿಕ್ಷಾದಾರೆ ಕುರ್ದು ಮುಕ್ಕುಲೆ ನಿಲ್ಲಗೆ ಮುಟ್ಟಾಲೆ ಬಂದು ಪಂಡೇರು. ಓಕೆ ಸೊ ಆ ಒಂಜಿ ಘಟನೆ ದಾದ ಬಂದಾಗ ನಾವು ನಮ್ಮ ಅಜ್ಜೇರೆ ಬರ್ತದೆ ಇಂಗ್ಲಿಗೆ ಹೆಲ್ಪ್ ಮಾಡ್ತೇನೆ ಬಂದು ಒಂಜಿ ನಂಬಿಕೆ ಬಂಡ ಆ ಟೈಮ್ ಇಂಗ್ಲಿಗೆ ಆ ಒಂಜಿ ಜನತ ಪರಿಚಯ ಇಜ್ಜ ನೀರು ಪಂಡದ ನಾವು ತೂದುಲೊಪ್ಪಾಯ. ಓಕೆ ಅವಳ ಬಕ್ಕ ಚಿಲ್ಲರೆ ಕಾಸು ಕೊಡ್ತಾನ ಮತ್ತು ಕೋ ಇನ್ಸಿಡೆಂಟ್ ಪಂಡೋಲಿ. ಓಕೆ ಸೊ ಮತ್ತು ಒಂಜಿ ದೇವೇರ್ನ ಅಜ್ಜೇರ್ನ ಸಹಾಯ ಅಂತ ಪಂಡೋಲಿ. ಸೊ ಒಂದೇ ಆವಡ್ದು ಬೊಕ್ಕ ಇಂಕ್ಲು ಜಾಸ್ತಿ ಅಜ್ಜಂಡ ಮಿತ್ತು ನಂಬಿಕೆ ದಿತ್ತ. ಸೊ ಇಂಚಿನ ಘಟನೆ ನಿಖಿಲ ಜೀವನಡ್ಲ ಆದುಪ್ಪು. ಓಕೆ ನಮ್ಮ ಬಂಗಡ ಒಪ್ಪನಾಗ ಮಸ್ತ್ ಬಂಗಡ ಒಪ್ಪನಾಗ ನಮಗೆ ದೇವೇರು ಬರ್ತದ ಸಹಾಯ ಮಲ್ಪೇರು ಬಗದಾದ ಪಂಡ ಇದು ನಾರ್ಮಲಿ ಅಜ್ಜ ಪಂಡ ಜೋಕ್ಲಿಗೆ ಮಸ್ತ್ ಇಷ್ಟ ಒಪ್ಪು. ಸೊ ಅಂಚೆ ಇಂಕ್ಲಿಗೆ ಅಜ್ಜ ಪಂಡ ಮಸ್ತ್ ಇಷ್ಟ ಇಂಕ್ಲಿ ಇಂಚಿನ ಇತ್ತು ನನ್ನೆಲ್ಲ ಅಜ್ಜ ಇಂಕ್ಲಿ ನಟ್ಟು ಸ್ವಾಮಿ ಅಜ್ಜ ಇಂಕ್ಲೇನು ಹೆಲ್ಪ್ ಮಾಡಿ ಇಂಕ್ಲೆ ಕಾಪಲೇನು. ಓಕೆ ಸೊ ಆ ಒಂದು ಇನ್ಸಿಡೆಂಟ್ ನಿಜವಾದ ಇಂಕ್ಲಿಗೆ ಮರ್ಪೇರೆ ಸಾಧ್ಯನೇ ಇಜ್ಜಿ ಅದಕ್ಕೋಸ್ಕರ ನಾನು ಈ ಒಂದು ವಿಡಿಯೋಡು ಅವೇನು ನಿಕ್ಲೆಟ ಶೇರ್ ಮಾಡ್ತಾ ಇದ್ದೆ. ಓಕೆ ಓಕೆ ಫ್ರೆಂಡ್ಸ್ ಈ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತನ ಅದೇ ಮಾಡ್ತದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ನ ಸಪೋರ್ಟ್ ನಿಖಿಲ್ನ ಸಬ್ಸ್ಕ್ರೈಬರ್ಸ್ ಇಂಕ್ಲಿಗೆ ಆ್ಯಪಲ್ ಇಂಪಾರ್ಟೆಂಟ್ ಆದುಕೊಡು. ಸೊ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನಾತು ನಿಖಿಲ್ ಲೈಕ್ಸ್ ಮಲ್ತನಾತು ಇಂಕ್ಲಿಗೆ ನನಲಾತ್ ಇಂಚಿನ ವೀಡಿಯೋ ಮಲ್ಪೇರೆ ಇಂಕ್ಲಿಗೆ ಸಪೋರ್ಟ್ ತಿಕ್ಕೊಂಡು. ಓಕೆ ಸಬೇಟಾದ ಇಂಕ್ಲೇನು ಸಪೋರ್ಟ್ ಮಲ್ಪಲೆ. ಥ್ಯಾಂಕ್ ಯು.